ಇತ್ತು ನೋಟಿಫಿಕೇಶನ್ ಲೇಟ್ ಆತ್ನೆಟ ಯಾ ನೋಡ್ತಿಯ ಪಾತ್ರೆ ಕುಲ್ಲೋಡಾತೆ. ಹಲೋ ಮಾತಿರಲ್ಲ ನಮಸ್ತೆ. ಮುಲ್ಪಾಣ ತುಳು ಪಾತೆರಳು ಅಲ್ಪಾಣ ಕನ್ನಡ ತುಳು ಮಿಕ್ಸ್ ಆದ ಹೋಗ್ಕೊಂಡು ಎಲ್ಲ ಬೈಚಾರ ಎಲ್ಲತ್ತಾ ಬೇಜಾರ ಓದ್ತಿ ಪಾತ್ರೆ. ಹರ್ಷ ಬಿ ಪೂಜಾರಿ ಹಲೋ ಅಲ್ಪಲೆತ್ತರು ಮುಲ್ಪಲ ಬರ್ತಾರೆ. ಓಕೆ ಓಕೆ ಥ್ಯಾಂಕ್ ಯು. ಪ್ರಶಾಂತ್ ನಿವಾಲಗಿ ಹಲೋ ಎಂಚಲ್ಲರು ಬೊಕ್ಕ ಪನೋಡು. ಹರ್ಷ ಬಿ ಪೂಜಾರಿ ಪನೋಡು ಮಾತೇನಲ್ಲ ವನಸಾಂಡ ಅದು ಸ್ಪೆಷಲ್ ಕಮೆಂಟ್ ಮಾಡಲಿ. ಅದು ಸ್ಪೆಷಲ್ ಬಂದು ಕನ್ನಡವಾ ಇದು ತುಳು ಚಾನಲ್. ನಾನಾಗ ಕನ್ನಡ ಚಾನಲಲ್ಲಿ ಲೈವ್ಗೆ ಬಂದಿದ್ದೆ. ಇದು ತುಳು ಚಾನಲ್, ಸೊ ನಾನು ತುಳುವಲ್ಲಿ ಮಾತಾಡ್ತೇನೆ. ಇದೇ ಗುರು ಅಪ್ಪುಜಿ ಇಜ್ಜಪ್ಪ ಅದಾಯ ಗುರು ಅಪ್ಪನು ನಿಕ್ಲಡಪುರ ಪಾತೆರನಲ್ಲೇ ತುಳು ಕೋರಿ ಕೋರಿ ಎಂಕ್ಲಿಗ್ಲ ಕೋರಿಯೇ ಶಬಿ ಪೂಜಾರಿ ಎಂಕ್ಲಿಗ್ಲ ಕೋರಿ ಕೋರಿ ಫ್ರಮ್ ಪುತ್ತೂರು. ನಾವು ಪುತ್ತೂರಿಂದ, ನೀವು ಯಾವ ಊರಿಂದ? ಬೊಕ್ಕ ಒಂತೆ ಪೊರ್ತು ಮಾತ್ರ ಹಾಯ್ ಬೊಕ್ಕ ವನಸಾಂಡೆ ಬಾಲೆಂಚೊಲ್ಲಲು ಬಾಲಿ ಹುಷಾರುಳ್ಳಲು ವನಸಾಂಡು ಕೋರಿ ಕಜ್ಪು ಹಾಯ್ ಅರ್ಚನಾ ಇಡೆಗ್ಲ ಬರ್ತಾರ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಎರಡು ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದಾರೆ ನಾನು ತುಲೆ ಥ್ಯಾಂಕ್ ಯು. ಪ್ರಶಾಂತ್ ಕನ್ನಡದಲ್ಲಿ ಮಾತಾಡಿ. ಕನ್ನಡದಲ್ಲಿ ಆಗ ಲೈವ್ಗೆ ಬಂದಿದ್ದೆ, ಅದು ಬೇರೆ ಚಾನಲ್ ಉಂಟು ಕನ್ನಡ ಚಾನಲ್, ಇದು ತುಳು ಚಾನಲ್, ಹಾಗಾಗಿ ನಾನು ತುಳುವಲ್ಲೇ ಮಾತಾಡೋದು ಇದರಲ್ಲಿ. ಸಾರಿ ನಾನು ತುಳುಟೆ ಬಾತೇರ್ನು ದಯಪಂಡ ಒಂದು ತುಳು ಚಾನಲ್ ಅಂಚ. ರಡ್ಲ ಉಂಡು ಅಕ್ಕ. ಹಾಂ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಅವು ನಿಖಿಲ್ ಮತ್ತ ನೆತ್ತ ಕೆಲವು ಸ್ಟೋರಿದ ಪೂರ ಬಂತೊಂದಿತ್ತ ಕಂಟಿನ್ಯೂ ಮಲ್ಪವ ಪೂರ ಸ್ಟೋರಿ ರೆಡಿ ಉಂಡು ಎಡಿಟಿಂಗ್ ಆತಿಚ್ಚು. ಎಡಿಟಿಂಗ್ ಮಲ್ಪೆರನೇ ಉದಸ್ಸಿನ ಅಂಚಾಗೋತು ಉದಸ್ಸಿನರ್ದ ಟೈಮ್ ತಿಕ್ಕುಜಿ ಏನು ಕಂಟೆಂಟ್ ಮಲ್ತನ ತೂಪು ಜರ್ಮಾರೆ ಒಟ್ರಸಿ ಇನ್ನುವಂಥದ್ದು ಪಾಂಡ ತೂಪಾರು ಕೋಡದುಲೆ ಕಂಟೆಂಟ್ ಪಾಡ್ನ ಜೆಡ್ಡೆ ಕಂಟೆಂಟ್ ಉಪ್ಪಾಡೆ ಮಾತೆಲ್ಲ ತೂಪೇರು ಹಂಡ ಜೆಡ್ಡೆ ಕಂಟೆಂಟ್ ಪಾಡ್ನಿ ಆಯ್ಕೆ ವ್ಯೂಸ್ ಆತಿಚ್ಚು ಅವೇ ಒಟ್ರಸಿ ದಾಯ್ತನ ಮರ್ಲಿಗಿರ ದಾಯ್ತನ ವೀಡಿಯೋ ಪಾಡ್ನ ಅವು ಎಡ್ಡೆ ಪೋಪುಂಡು ವ್ಯೂಸ್ ಲೈಕ್ಗೋಸ್ಕರ ಏನು ಬೇಕಾದರೂ ಮಾಡಿ. ವ್ಯೂಸ್ ಲೈಕ್ಗೋಸ್ಕರ ಏನು ಬೇಕಾದರೂ ಮಾಡೋದಿಲ್ಲ. ಹಾಗೆ ಮಾಡ್ಲಿಕ್ಕೆ ಹೋದ್ರೆ ಎಂತ. ಇದು ಎನ್ನ ತುಳು ಚಾನಲ್ ಅಂಚಾದೆ ಏನು ತುಳುಟೆ ಪಾತೇರ್ವೆ ಕಡೆ ಕನ್ನಡ ಚಾನಲ್ಗೆ ಬತ್ತಿತ್ತೆ ಕನ್ನಡದ ಐಟ್ ಪಾತೇರ್ವೆ ವ್ಯೂಸ್ ಲೈಕ್ ದಿಕ್ಕೊಂಡು ಮಾಡೋದು ನಿಕ್ಲೆಡಪ್ಪು ಕನ್ನಡ ಪಾತಿರ್ದುಕೊಂಡು ಆಪುಂಡ ಐಕ್ ಬರೋಡಿತ್ತು ಅಪ್ಪ ಪಾತಿರ್ವೆ. ಇಟ್ಸ್ ಓಕೆ. ಕನ್ನಡ ಚಾನಲ್ ಇದೆ ನೋಡಿ, ವಿಜೆ ಕವಿತಾಸ್ ವರ್ಲ್ಡ್ ಅಂತ. ಅದರಲ್ಲಿ ನಾನು ಕನ್ನಡದಲ್ಲೇ ಲೈವ್ಗೆ ಬರ್ತೇನೆ. ಬಟ್ ಇದರಲ್ಲಿ ಎಲ್ಲ ನಾನು ತುಳು ಸಬ್ಸ್ಕ್ರೈಬರ್ ಜಾಸ್ತಿ ಇರೋದ್ರಿಂದ ನಾನು ಇದರಲ್ಲಿ ತುಳುವಲ್ಲೇ ಮಾತಾಡೋದು, ದಯವಿಟ್ಟು ಕ್ಷಮಿಸಿ. ಇನ್ನಿ ಸೈಲೆಂಟ್ ಉಳ್ಳರ್ ಮಸ್ತಕ್ಕ ಅಂದ ಏನು ಈತ ವೈಲೆಂಟ್ ಅದುಲ್ಲೇ ಜಪ್ಪ ಸೈಲೆಂಟ್ ಇಜ್ಜಿ. ಹಾಯ್ ಸಿಸ್ಟರ್ ಮಲ್ಲಿಕಾ ಜಿ ದುಬೈ ವ್ಲಾಗ್ ಹಲೋ ಎಂಚೊಲ್ಲರು ಬೊಕ್ಕೆಂಚಿನ ಪಂಡ ದಾದ ನೆಟ್ಲ ದಾದನ್ನ ನಿಕ್ಲಿಗೆ ಕಂಟೆಂಟ್ ದಾದನ್ನ ಬೋಡಿತ್ತನ ಪಲ್ಲೆ ತುಳುಟು ದಾದನ್ನ ಕಂಟೆಂಟ್ ಬೊಕ್ಕೆಂಚಿನ ಪಂಡ ನೆಟ್ ರಡ್ಡು ದಿನ ಕೊರ ಪಾಡುವೇನು ಡೈಲಿ ಪಾಡ್ರಾಗ ಅವಂದಿಜ್ಜಿ ಡೈಲಿ ಪಾಡ್ನ ನಿಕ್ಲಿಗೆಲ್ಲ ಬೋರ್ ಬೊಕ್ಕ ಡೈಲಿ ತುದ್ದು ಮೋನೆ ಬೊಡಿದು ಅಂಚ ಡೈಲಿ ಪಾಡುಜ್ಜಿ ರಡ್ಡು ದಿನ ಕೊರ ಅಂಡ್ಲ ಪಾಡುವೆ. ಯಾನ್ ಆರಾಮ ಇರೆ ಎಂಚೊಲ್ಲರು ಯಾನ್ ಆರಾಮ ಯಾನ್ ಫುಲ್ ಆರಾಮ ಅಂಚ ಬೊಕ್ಕೆಂಚಿನ ಇಂಚಿನ ಪಂಡ್ರೆ ಬತ್ತೆ ಯಾ ಪಂತೆ ವ್ಲಾಗ್ ಆಲ್ರೆಡಿ ಪಂತೆ ಮೊನಿಟೈಸೇಷನ್ ಆಂಡ್ ತುಳು ಚಾನಲ್ದಲ್ಲ. ಸೊ ಖುಷಿ ಆವೊಂದುಂಡು ಮಾತನಿಗೆ ಸಪೋರ್ಟ್ ಮಲ್ತಿನ ಅದನಿಗೆ ವೀಡಿಯೋ ತೂಪಿನ ಅದು ಆಯ್ನ ಬೇಗ ಆಂಡ್ ಒಂಜೇ ತಿಂಗಳು ತುಳು ಕನ್ನಡ ಚಾನಲ್ಡು ಆಲ್ಮೋಸ್ಟ್ ಒಂಜಿ ವರ್ಷ ಮುಟಕ ಆಗ್ತದೆ ಮೊನಿಟೈಸೇಷನ್ ಆಯರೆ ಕನ್ನಡ ಚಾನಲ್ಡು. ಸೊ ಇತ್ತೆ ಒಂಜಿ ತಿಂಗಳು ಆಂಡ್ ಮಂಡ ಖುಷಿ ಆಂಡು
ಬಾಲೆನಾ ಬಾಲೆ ಜೈದಲ್ ಅಲ್ಲಿ ಚೆತ್ತಿನಟ್ಟೆಲ್ಲ ಐದು ಬರ್ತೀನಿ ನಾನು ಆಲ್ ಬ್ಯಾಕ್ ಜಸ್ಟ್ ಬೊಕ್ಕ ಮಾತ ಎಂಚೊಲ್ಲರು ದಾಲ ಕ್ವೆಶನ್ಸ್ ಇತ್ತನ ಕೇಳ್ನೆ ಬೊಕ್ಕ ವ್ಲಾಗ್ ದಾಲ ಚೇಂಜಸ್ ಬೋಡಿತ್ತನ ಪಲ್ನೆ ನಿಕಲ ಸಜೆಷನ್ ಕೊರ್ಲೆ ಆ ಚಾನಲ್ ಪಂಡ ಎಂಚನೆ ಲೈವ್ಡ್ ಮುಲ್ಪಲ ನಿಕಲ್ ದಾಲ ಸಜೆಷನ್ಸ್ ಇತ್ತನ ಪಲ್ನೆ ಹಾಯ್ ಜನನೀಯು ಎಂಚೊಲ್ಲರು 19 ಜನ ಒಂಜಿ ಲೈಕ್ ಖಾಲಿ ಇಂಚ ನುಂಡತೆ ಮಾರ್ಕುಂಡತೆ ಒಂಜಿ ಲೈಕ್ ಕೊರ್ಲಿ ಬೊಕ್ಕ ಏರ್ ಮಾತ ಪೊಸತ್ ಪೈದರ್ ಅಕ್ಲ ಒಂದು ಸಬ್ಸ್ಕ್ರೈಬ್ ಮಂತ್ ಬಿಡ್ಲಿ ಅಲ್ಪ ರೆಡ್ ಬಟನ್ ಉಂಡತೆ ಐ ಮೀನ್ ಕ್ಲಿಕ್ ಮಾತ್ರ ಅಲ್ಪ ಸಬ್ಸ್ಕ್ರೈಬ್ ಆಗ್ತದೆ ಸಬ್ಸ್ಕ್ರೈಬ್ಡ್ ಒಂದು ಬರ್ತಂಡ ಸಬ್ಸ್ಕ್ರೈಬ್ ಅನ್ನೋದು ಅರ್ಥ ಬೊಕ್ಕ ಎಂಚಿನ ಮಾತೆಲ್ಲ ಉಂಡಾರ ವೀಕೆಂಡ್ ದಾದ ಸ್ಪೆಷಲ್ ಇತ್ತಂಡು ಶೇರ್ ಮಾಡ್ತೊಲ್ಲೆ ನಿಕ್ಕೆಲ್ಲ ಕಮೆಂಟ್ ಪಾಡ್ಲೆ ಏನ್ ಲೈಕ್ ಪಾತೆರ ಒಂದು ಕೊಬ್ಬೆ ಏನು ಒರ್ತಿ ಪಾತೆರ್ನ ಒರ್ತಿ ಬೂತದಲ್ಲಕ್ಕೆ ಏನೇ ಪಾತ್ರೆ ಒಂದು ಕುಲೋಡ ನಿಕ್ಕಲ್ಲ ಪಾತೆರ್ಲೆ ನೋಟಿಗೆ ಅಪ್ಪಾಗ ಪಾತೆರಿಗಂತ ಒಂತೆ ಕೊಡ್ತುಪ್ಪೆ ಆಯ್ತು ಜಾಸ್ತಿ ಕೊಡ್ತುಪ್ಪುಜಿ ಏರೆಗ್ಲ ಬೋರ್ ಹಾಕ್ನ ಬರ್ಚಿ 5 ನಿಮಿಷ ಅಂಡು 10 ನಿಮಿಷ ಮುಟ್ಟೆಪ್ಪೆ ಮುಕ್ಕ ಲೆಫ್ಟ್ ಅಪ್ಪೆ ಏಗಣದಾಲ ಪನ್ನೀರ್ ಇತ್ತಿನ ಪಲ್ನೆ ಬೊಕ್ಕೆಂಚಿನ ಆ್ಯಂಡ್ ಈ ವರ್ಷಲ ಕಂಪ್ಲೀಟ್ ಆಂಡ್ ನನ್ನ ಹೊಸ ವರ್ಷ ಬರ್ಪಿನ ತಿಂಗಳು ದೊಡ್ಡದು ಭಾಗ್ಯಶ್ರೀ ಹಲೋ ಬೊಕ್ಕೆಂಚಿನ ಹೊಸ ವರ್ಷಗೆ ದಾದ ಪೂರ ಪ್ಲ್ಯಾನ್ ಮನ್ಪೋಡು ನನ್ನ ಹೊಸ ವರ್ಷ ಪಂಡ ನಮಕ್ ಹೊಸ ವರ್ಷ ಇತ್ತು ನಮಕ್ ಬಿಸು ಕಥ ಹೊಸ ವರ್ಷ ಬಿಸು ಯುಗಾದಿ ಮತ್ತು ಹೊಸ ವರ್ಷ ಆಂಡ ಕ್ಯಾಲೆಂಡರ್ ಚೇಂಜ್ ಆಪುಂಡು ಜಾನ್ವರಿ ಆತ ಹೊಸ ತಿಂಗೋಲು ಹೊಸ ವರ್ಷ ಹೊಸ ತಿಂಗೋಲು ಬೊಕ್ಕೆಂಚಿನ ಎಂಕ್ಲರಿದ್ರಾರದೊಂದು ಜೋರು ಸಂತೋಷ್ ಶಾಶ್ವ ಹಾಯ್ ಗುಡ್ ಈವ್ನಿಂಗ್ ಗುಡ್ ನೈಟ್ ಆ್ಯಂಡ್ ಅಸ್ಮಿತಾ ಶೆಟ್ಟಿ ವ್ಲಾಗ್ಸ್ ಹಲೋ ಮಸ್ತ್ ವ್ಲಾಗ್ ದಾಖಲೆ ಉಳ್ಳಾರತ್ತೆ ನೆಟ್ ಅಕ್ಲೇನೊಂದು ಸಬ್ಸ್ಕ್ರೈಬ್ ಮಂತ್ ಬಿಡ್ಲೆ ಮಾತಾ ಏರ್ ಪೂರ ವ್ಲಾಗ್ ಮಂತೊಂದುಲ್ಲೇರ ಅಕ್ಲೇನು ಪೂರ ಪಂಡ ಒಂಜೊಂಜಿ ವ್ಯೂಸ್ಗೋಸ್ಕರಲ್ಲ ಕೆಲವು ಮಸ್ತ್ ಬಂಗ ಬರ್ಪೇರು ಒಂಜಿ ಕಂಟೆಂಟ್ ಮಲ್ಪುನೆ ಕಂಟೆಂಟ್ ನಮ್ಮ ಇಂಚಲ ಮರ್ಲಿದ್ರೆ ಇಂಚಲ ಮನ್ಪೊಲಿ ಆಂಡ ಐನು ಎಡಿಟಿಂಗ್ ಇಡೇತ್ ಬೇಲೆ ಉಂಡು ಐನು ಅಪ್ಲೋಡ್ ಮನ್ಪೊಡು ಅದಕ್ಕೆ ಡಾಟಾ ಪೋಪುಂಡು ಸೊ ಮಸ್ತ್ ಬಂಗ ಬರ್ತು ಮನ್ಪೇರು ಮಾತಿಗೆ ಸಪೋರ್ಟ್ ಮನ್ಪೊಲೆ ಏರ್ ಮಾತ ಯೂಟ್ಯೂಬರ್ಸ್ ಇರಕ್ಲೆ ಮಾತ್ರ ಸಪೋರ್ಟ್ ಮನ್ಪೊಲೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಣೆದು ಆಯ್ತಾರಲ್ಲ ಆರೇಜ್ ಒಂಜಿ ಜಸ್ಟ್ ಒಂಜಿ ಟೈಮ್ ಪಾಸ್ ಕೊತ್ತು ಉಪ್ಪುನೆಗ್ಲ ದಾಲ ಆರೇಜ್ಜಿ ಸೊ ಮುಖೇನ ಹಾಂ ದಾದ ಪಂಡ ಯಾನ್ ಕೋಡ್ ಒಂಜಿ ಶೇರ್ ಮಂತದಿತ್ತೆ ಯೂಟ್ಯೂಬ್ಡ್ ಶೇರ್ ಆತನ ಗೊತ್ತುಜಿ ನಾನು ಆಲ್ಮೋಸ್ಟ್ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಮಾತೆಲ್ಲ ಶೇರ್ ಮಾಡಿದೆ ಒಂಜಿ ಆಣಗ್ ಲಾರಿ ಬೂಡ್ದು ಬೆರಿತ ಮೂಲೆ ಬೊಕ್ಕ ಕೈತ ಮೂಲೆ ಬೊಕ್ಕಿಂಚಿನ ಚೆಸ್ಟ್ ದಲ್ಪ ಮಾತ ಉಂತೆ ಕ್ರ್ಯಾಕ್ ಆತುಂಡು ಅಂಚ ಅದು ಅಕ್ಲೆಗೊಂತೆ ಕಾಸ್ತ ನೀಡುಂಡು ಎಲ್ಲ ಹೆಲ್ಪ್ ಮನ್ಪುನ ಅಕ್ಲಿತ್ತನ ದಯಮಲ್ತದಕ್ಲೆಗೆ ಹೆಲ್ಪ್ ಮನ್ಪುಲೆ ಒಂಜಿ ವೇಳೆ ಹೆಲ್ಪ್ ಮಲ್ಪುನಂದು ಇತ್ತಂಡ ಒಂದುವೇ ನೆಟ್ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು ಐಕಿಂಗ್ ಮೆಸೇಜ್ ಪಾಡ್ಲೆ ಅಕ್ಲೇನ ಸ್ಕ್ಯಾನರ್ ಕಡಪವೆ ಚೇತನ್ ಅತ್ತಾಜೆ ಪಂಡದು ಇಂಕಲ್ ಎನ್ನ ಕಸಿನ್ ಹಾಕೊಂಡು ಸೊ ಒಂಜಿ ಲಾರಿ ಬೂರ್ದುನೆ ಲಾರಿ ಪಂಡ ಸಿಮೆಂಟ್ ಕೊನೊಂದು ಇಪ್ಪುನ ಲಾರಿ ಬೂರ್ದುನೆ ಐತ ಒಟ್ಟಿಗೆ 30 ಗೋಣಿಲ ಬುಡ್ದುಂಡು ಸೊ ಅಂಚ ಅದು ಫುಲ್ ಬಾಡಿ ಪೂರ ಕ್ರ್ಯಾಕ್ ಆತಂಡು ಮಸ್ತ್ ಬಂಗಾಡ್ಲ ಒಲ್ಲೇರು ಇಲ್ಲದಲ್ಲ ಫೈನಾನ್ಷಿಯಲ್ ಅದು ಓಕೆ ಇಜ್ಜೇರು ಆಯೆಲ್ಲ ಕೂಲಿ ಬೇಲೆ ಮಂತ ನಿತ್ತಿನಾಯ ಪಾಪ ಆಯ್ನತ್ತಿಗೆ ಬೆಂದು ತಿನ್ನೋದಿತ್ತೆ ಇತ್ತೆ ಅಂಚ ಪೂರ ಬಂಗ ಬೈದೇರು ಬರೊಂದುಲ್ಲೇರು ಇತ್ತೆ KMC ಹಾಸ್ಪಿಟಲ್ಡ್ ಆಪ್ರೇಷನ್ ಇನಿ ಕಡ್ಲೆತೊಂದು ಪೋಯರಿಂದ ಕಾಲ್ ಮಂತೇರು ಸೊ ಏರಾಂಡ ಹೆಲ್ಪ್ ಮನ್ಪುನಾಕ್ಲಿತ್ತಿನ ದಯಮಲ್ತದಾಕ್ಲಿಗೆ ಹೆಲ್ಪ್ ಮನ್ಪುಲೆ ನಮ್ಮ ಇತ್ತೆ ಒಯ್ಕ ಖರ್ಚು ಮಲ್ಪ ಅಕ್ಲೆ ನಮ್ಮೊಂಜಿ ಪತ್ತ ನೂತದ ದಂಡ ಪಾಡೊಂದು ಪೋಂಡ ಒರಿ ಒಂತೊಂತೆ ಕೊಂಡಲ ಬೊಕ್ಕ ಮಸ್ತ್ ಜನ ಸೇರ್ಂಡ ಆಪುಂಡ ಅಂಚ ಅದು ದಯಮಲ್ತದಾಕ್ಲಿಗೆ ಒಂತೆ ಹೆಲ್ಪ್ ಮನ್ಪುಲೆ ಏರಾಂಡ ಇತ್ತಂಡ ನೆಟ್ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು ಈಗ ಮೆಸೇಜ್ ಪಾಡ್ಲೆ ಆಯ್ತಾ ಡೀಟೇಲ್ಸ್ ಹಾಕಲ ಕಡಪಬೆ ಸ್ಕ್ಯಾನರ್ ಪೂರ ಉಂಡು ಕಡಪಬೆ ಆ್ಯಂಡ್ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಪೂರ ಶೇರ್ ಮಾಡಿದೆ ಆಲ್ರೆಡಿ ಸೊ ನಮ್ಮ ಊರಿಗೆ ಹೆಲ್ಪ್ ಆಡ ನಮಗೆ ನನ್ನವ್ರಿಗೆ ಹೆಲ್ಪ್ ಆಗ್ತೇವೆ ಹತ್ತೆ ಪನಲ್ಲಿ ಮಸ್ತ್ ಬಂಗಡಿಲ್ಲ ಪಾಪಾಕಲು ಅಂಚನೆ ನೋಡ್ತಿ ಪೊನ್ನಲೆ ಕಡೆ ಪಂಡೇರು ಅನ್ನ ಅಪ್ಪ ದದನ ಹಾರ್ಟ್ ಅಟ್ಯಾಕ್ ಆತಂಡು ಬೊಕ್ಕ ಕಿಡ್ನಿ ಫೇಲ್ಯೂರ್ ಮಾತಲ್ಲಂದು ಆತಂಡು ದಿನಕ್ಕೆ 25,000 ಖರ್ಚುಂಡಿಗೆ ಅಕ್ಲೇನೆ ಅಪ್ಪನ ಒರಿಪಾಯರ ಪಾಪ ಮಗಲ್ ಬಂಗ ಬರೋದಿಲ್ಲ ಟೈಲರಿಂಗ್ ಕ್ಲಾಸಿಗೆ ಹೋಗ್ಪಣೆಗೆ ಅದನ್ನೊಂದು ಸ್ಟಿಚ್ಡ್ ಅಲ್ಪರ್ದ ಅಡೆಗಿನ ಮಲ್ತೊಂದುಲ್ಲೇರು ಅಂಚ ಅದ್ನಲ್ಲೆಲ್ಲ ಶೇರ್ ಮನ್ಪೆ ಏರಾಡ ಇತ್ತನ ದಯಮಂತ ಇಂಚ ಪೂರ ಇತ್ತನ ಹೆಲ್ಪ್ ಮನ್ಪುಲೆ ಅಕ್ಲೆ ಇರ್ನ ಊರು
ಎನ್ನ ಪುತ್ತೂರು ಅಸ್ಮಿತಾ ಶೆಟ್ಟಿ ಬಾಲು ಜೆತ್ತಲ್ ಕಡೆ ಜೆತ್ತಲ್ ಅಂಚ ಲೈವ್ಗೆ ಬರ್ತೀನಿ ಅವರ ಕನ್ನಡದ ಲೈವ್ಗೆ ಬತ್ತೆ ಇತ್ತೆ ತೀರ ತುಳುಟು ಬೈದೆ ಸೊ ಏಪಲ ಆಪುಜಿ ನೀ ಶನಿವಾರ ತಂಚ ಬತ್ತೆ ದಾಲ ಕ್ವಶನ್ಸ್ ಇತ್ತನ ಕೇಳನೆ 100 ಜನ ಬರ್ತಾರೆ ಮಾರೆ ಆತ ಪೋಯದು ಆಂಡ್ 10 ನಿಮಿಷ ಆಂಡಿ ಅನೆ ಕಡೆ ಪಂಡೆ 10 ನಿಮಿಷ ಪಂಡದು ಯಾರು ತೋಜುಂಡು ದಾಲ ಕ್ವಶನ್ಸ್ ಉಂಡಾ ಇತ್ತಂಡ ಯಾನು ಉಂತುವೆ ಇಜ್ಜಿಂಡ ಲೆಫ್ಟ್ ಆಪೆ ಕ್ವೆಶನ್ಸ್ ಆರ್ ಸಜೆಷನ್ಸ್ ದಾಲ ಪಾತ್ರ ಇತ್ತಂಡ ಉಂತುವೆ ಇಜ್ಜಿಂಡ ಲೆಫ್ಟ್ ಆಪೆ ಆಂಡ್ ಮಾತ ಲೆಫ್ಟ್ ಆಯರ್ ಆಲ್ಮೋಸ್ಟ್ ಯಾನ್ ಆಪ್ನೆ ಗುರುಂಡು ಓಕೆ ಬಾಯ್ ಗುಡ್ ನೈಟ್ ಮಾತ್ರೆಗ್ಲ ಬಾಯ್